ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಮ್ಮ ಟಿವಿದ ಇನ್ನು ಮುತ್ತಲಿಕೆಡು ಮೂರ್ದು ಬರೋದು ಪುಚ್ಚಿತಿನ ಬಲಿತೇಲಿ ಪಲೆ ಕುಸಲ್ದ ಬಂತದ ಎಸಲ ಐನತೆ ಈ ಸಂಚಿಕೆ ನಿಕಲ ಮಾತಿರಲ ಮೋಕಿಡಿದುಕೊಂಡಲ್ಲ ವಿಕಾಸ್ ಕಾಲೇಜ್ ನೆತ್ತ ಮಾಮಲ್ಲ ಸಾಕರ ದತ್ರ ನೆತ್ತ ತರ ಬರವಿ ವಿಕಾಸ್ ಕಾಲೇಜ್ ಬಲಿತೇಲಿ ಪಲೆ ಕುಸಲ್ದ ಬಂತ ಎಸಲ್ ಐನ ಈ ಒಂದು ಲೇಸ್ಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ದು ಬಲದಿಂಜಾದಿ ನಕಲು ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣಾ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮರ್ಗಿಲ್ದ ಸಹಕಾರ ಉಂಡು ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಂತೋಷ್ ರೈಸ್ ರೋಟರಿ ಕ್ಲಬ್ ಮೂಡಬಿದ್ರೆ ವೇದಿಕ್ ಸಂಖ್ಯಾ ವಾಸ್ತು ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಮಕ್ಕಳ ಮಾತ ಸಹಕಾರಕ್ಕೂ ನೆನವರಿಕೆ ಮಲ್ತ ದಕಲಿಕ್ಲ ಸೊಲ್ಮೆನ್ ಪನೊಂದು ಪೆರ್ರ ಮುಂಡೊಟ್ಟು ಭಾಸ್ಕರ್ ಸೇಮಿತ ಮೇರ್ನ ಪುದರ್ದ ಈ ತೆಲಿಕೆದ ಕಲಕಿತ್ತೆ ಬರ್ರೆ ಉಲೇರ್ ಮೋಕೆದ ಕಲಾವಿದೇರು ಕೆರೆಕಾಡು ವಿಚಾರದಾದಂದ ಪಂಡ ಒಂಜಿ ಪಾತೆರ ನಮ್ಮ ನಡುಟುಂಡು ಬಂದಲೆ ಉತ್ತರ ಕುಮಾರನ ಟಂಕ ಆದಪ್ಪು ಬಿರ್ದು ಬೀರ ಒಲ್ಪ ಅಂದ ಪಂಡ ಅವು ದಿಕ್ಕೆದ ಕೋಟಿಡಿಗೆ ಅಂಚಿತ್ತಿನ ಒರಿ ಉತ್ತರನ ಪೌರುಷದಯೇ ಒರಿ ರಾಜ್ಯ ಎತ್ತಿಗೆ ಆಯನ ರಾಜ್ಯಗೂ ಬೇತೆ ರಾಜ್ಯರ ನಕಲು ದಂಡ ದೆತ್ತೊಂದು ಬರ್ಪಿಂಚಿದ್ದಿನ ಪೊರ್ತರು ಎಂಚಿನ ಮಾತ ಆಪುಂಡು ಪಂಪಿನೇನು ಕುಸಾಲ್ಡು ಮಡಿದು ಕೊರೆ ಬರವಲ್ಲೇರು ಮೋಕೆದ ಕಲಾವಿದೇರು ಕೆರೆಕಾಡು ಎದುಕೊನುಗ ತಾಟ್ಯದ ಸ್ವರ ಮಹಾರಾಜ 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 ರಾಜ ರಾಜ ಯಬ್ಬೋ ನಿಜ ನೋಡಿ ಎತ್ತುಂಡು ಓ ದೇವನ್ನೆತ್ತ ಅವಸ್ಥೆನೆ ಮಾತಾ ರಾಜ್ಯೋಗ್ಲ ರಾಜ್ಯರ ನಕಲು ಎಂಕಲ್ಲ ರಾಜ್ಯಗೊಂಜಿ ರಾಜ್ಯ ಈ ರಾಜ್ಯ ಮುಂದು ಬಜಿ ದೆತ್ತುಬಾರ್ದಿನ ರಸಿಕೆ ಅಂದಪ್ಪ ಸತ್ಯವನ್ಪೆ ಈ ಜನಕ್ಕೆ 405 ಮದ್ಮೆ ಆತಂದು 405 ಎನಗಂಟಲ್ದೆ ಯಾನ್ ಸುಳ್ಳುವನ್ ಪೂಜಪ್ಪ ಇಂಚೆನೆ ಮೊರಣಿ ಎಂಕುಲು ಕೂಡ ಒಂಜಿ ಪೂತ ತೋಟ ಉಪಯ ಮಾತಾ ರಾಜ್ಯರ ನಕಲು ಒಂಜಿ ಬೋಂಟೆಗೆ ಈಜಿಂದ ಶಿಕಾರಿ ಬೋಪಿನೊಂಡು ಆಂಡೆ ಎಂಕಲ್ನ ರಾಜ್ಯ ಪೂತ ತೋಟ ಬೋಪಿ ಅವಳೊಂಜಿ ಫೋನಾಗ ತೂಪೆ ಬಾರಿ ಸೋಕುದೊಂಜಿ ಪೊಣ್ಣು ಎಂಕಲ್ಲ ರಾಜ್ಯರ ದಾದ ಅನ್ಪಿನಿ ಸೇನಾಧಿಪತಿ ಆ ಪೊಣ್ಣನ್ನು ನಮ್ಮ ಆಸ್ತಂದ ಮಾರಾಣಿ ಮಲ್ತೊಂಡ ಎಂಚ ಅಂದು ಆವಪ್ಪ ಮೆಲ್ಲ ಬೋದು ಇಂಚ ತೂಪೆ ಏರವು ಎಂಗಲ್ಲ ರಾಜನ 352 ಬೊಡಿತಿಯಪ್ಪ ಅಂದು ಅಂಚಿನ ತುಯಿನ ಪುರ ಬೋಡು ಮಹಾರಾಜ ಓ ರಾಜ ತಾದಯ ಓಲ್ಲರಿಯೇ ಬಲೆ ಬಗೆಯನ ರಾಜನ ಇಂಚಲ್ಲೆತ್ತೆಂದಾಲ ಬೇಜಾರತ್ತಪ್ಪ ಎಂಕುಲು ಪೂರ ಒಂಜಪ್ಪೆ ಜೋಕುಲ್ಲಕ್ಕ ಒಂದೇ ಬಟ್ಟಲ್ಡು ಉನ್ಪಿನಕುಳು ಆಂಡ ಆರ್ನಮ್ಮ ಬೇತೆ ಗೀತಕ್ಕ ಒಂತೆ ತೋರ ಎನ್ನಮ್ಮ ಜಯಂತಕ್ಕ ಒಂತೆ ಸಪುರ ಆತೆ ಓ ಮಹಾರಾಜ ತಾನೇ ನಮ್ಮ ಅಮ್ಮನ ಕಲ ಸುದ್ದಿನ ನಿನ್ನ ಏರಿ ಅಂತೀನಿ ವೀರಾದಿ ವೀರ ವೀರ ಮಾರ್ತಂಡ ಅಂಜದ ಗಂಡು ಭೂಪತಿ ರಾಜ ಭೋಜ ರಾಜ ಉಂಟಾವ್ ಅವು ಏರು ಭೋಜರಾಜಿ ಇರು ಅವು ಯಾನತ್ತು ರಸಿಕರ ರಾಜ ಉನ್ನಾಂಡ ಯಾನಿ ರಾಜರ ಈರ್ನ ಪುದರಿನೇ ಈತ ಸಮಯ ಎನ್ನೊಟ್ಟುಳ್ಳ ಎನ್ನ ಪುದಾರ್ ಗೊತ್ತಿದೆ ಅನಿಕ್ ಈರೇಗ ದಿನಕ್ಕೊಂಜಿ ಬಿರುದು ತಿಕ್ಕೊಂಡು ಒವ್ವೊಂದು ನೆನಪುದಿ ಒನ್ನಿಯೇ ಬಳ್ಳಾಳ ಮಹಾವರ್ಮ ಹಾ ಗೊತ್ತಾಂಡು ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷರು ಅವತ್ತು ಈ ಮಿಜಾರು ಪ್ರಾಂತ್ಯದ ಗುತ್ತದ ಗತ್ತದ ರಸಿ ಬಳ್ಳಾಳ ಮಹಾವರ್ಮ ಮಹಾರಾಜರೇ ಈರು ಓಡೇ ಬೋತೀನಿ ಕೋಟೆದ ಸುತ್ತ ನಾಡ್ನಾಗಲ್ಲ ಈರಿಜ್ಜರು ಒಕ್ಕ ನಮ್ಮ ಕುದುರೆ ದೆಕ್ಕುನ ದಯಸಿ ಬಂಡೆ ಈರು ಅನಂತಪುರಕ್ಕೂ ಪೋತಾರಂದು ಆಯಬಣ್ಣ ಅಂದು ಹೇಗದಾದ ಗೊತ್ತುಂಡು ಗ್ರಾಮೀಣ ಮಟ್ಟದ ಹೇಗೆ ಯಾನು ಅನಂತಪುರಕ್ಕೆ ಇನ್ನ ಬಾಂಬ್ ತಯಾರು ಮಾಡಿ ಬರಬೋದಿನ ಪಕಡೇತೀನಿ ಅವು ಅಂತಪುರತ ಅವತ್ತೆ ಕುದುರ ಅಂತಪುರನ ಒಕ್ಕ ಎಂಕಾಯ ಅನಂತಪುರ ಬಂಡೆ ಅಂದ ಮಹಾರಾಜರೇ ಅಕುಲ್ ಬೈದೇರಿಯೇ ಬರ್ರೆ ಬಂದ್ರ ಆಯ್ಕಯ್ಯ ಏರು ಅಕುಲು ಅಕುಲು ಇಡೇ ಶತ್ರು ಸೈನಿಕರು ನಮ್ಮಡೆ ದಾಳಿ ಬೈತೀನಿ ದಾದಾ ಬನೊಂದುಲ್ಲ ಅಕುಲು ದಾಯ ಮಾರೆ ನಮ್ಮಡಿ ಗಡಿ ಗಡಿ ದಾಳಿ ಮಲ್ಪುನು ಯಾನ್ಲ ಕೇಂಡೆ ನಿಕಲೆ ಬೇತೆ ರಾಜ್ಯ ತಿಕ್ಕುಜ ಎಂಕಲ ಪಾಪದ ರಾಜ್ಯಕ್ಕೂ ದೇವರ್ಪರಣ್ಣ ಅಂದು ಯಾನ ಆತೆ ಕೇನಿ ಐಟು ಓರಿ ಪಿಸಿಂಟೆ ಎತ್ತೆ ರೇತುಲೆ ದಾದ ಮಲ್ದೆ ಎಂದು ಉನ್ನೇನಯ್ಯ ಬೀಟ್ರೋಟ್ ಮೂರ್ಲೆ ಕಾತಲು ಬೀಟ್ರೋಟ್ ಮೂರ್ತಿನ ಅತ್ತಿಯೇ ಆಯೆ ಬುಡ್ತಿನ ಬಾಣ ಇಡೆ ಕಂತುದೀನಿ ಆ ಬಾಣ ಅಡೆ ಕಂತಿನ ಆಂಡು ಒಂಜಿ ವೇಳೆ ಅವೇ ಬಾಣ ನಿನ್ನ ತಿಗಲೆಗೆ ಕಂತುಂಡು ಯಾನ್ ಒಂಜಿ ಸೈನಿಕನೇ ತಲೆ ಒಂದಡಾದು ಆತ ಮಂಡೆಂಡು ಏನ ಮಂಡೇನ ಬಾಣ ನಿರೋಧಕ ಜಾಕೆಟ್ ಬಾಡೊಂದೆ ತುಳು ಆಂಡ ದಾದ ಪ್ರಯೋಜನ ಪಾಡೊಂದಿನಿ ಪಿರಾವ್ ಗತ್ತ ಮಹಾರಾಜ ನಮ್ಮ ಕೆಪಾಸಿಟಿ ನಂಕು ಗೊತ್ತುಜ್ಜ
ఏ పాండాల యుద్ధం అవుతుంది ఎదురు పోతానా పూరగడ ఇట్లా బల్దినే తెయ్యి ಅವಿ ನಮ್ಮೆ ಹಾ. ಅಕೂಲೆದ ಎದಾಗಲ ನಮ್ಮ ರಾಜ್ಯದ ಮಿದ್ದು ದಾಳಿ ಮಲ್ಪುನು ನಂಕು ಶುರು ಮಲ್ಪೊಲಿ ಅತ್ತ చేన్లే ಐಕ್ నమ్మదే దాಳಿ మల్పుని ఆ. నమనే దాಳಿ మల్పును ఆ. నమనే సోపును ఆ. నమనే కప్ప కొర్పిని ಈ ಮರ್ಯಾದೆತ್ತೊನ್ನ ಬೇಲೆ ಬೋಡಿ ಅವತ್ತಂದ ಇರ್ನಿಟ್ಟು ಸರಿಗಟ್ಟದ ಸೈನಿಕರುಲ್ಲೇರ ದಾದಾತನ್ಯಾ ಪೂರ 40 ವರ್ಷ ಮಿತ್ತದೊಪ್ಪುನು ಟ್ರೈನಿಂಗ್ ಆತನ್ಯಾ ಟ್ರೈನಿಂಗ್ ನೀನೇ ಟ್ರೈನಿಂಗ್ ಒಂದೇ ಕಂಡಲ ಸಮಂಡ ಕೆಲವು ಗಂಟು ಬೇನೆ ಕೆಲವು ಬೆರಿ ಬೇನೆ ಅವತ್ತಂದೆ 10-15 ಜನ ರಜೆಟ್ ಬೋತೀರ ಅವು ಗೊತ್ತುಂಡ ಯುದ್ಧದ ಟೈಮ್ ಉಡು 10-15 ಜನ ವರಾನಿ ಇಲ್ಲಗ ಬೋಪಿನ್ ಪಂಡ ದಾದೊಂದು ಅಕಲ್ ಇಲ್ಲಾಡು ಪೆತ್ತರಲ್ಲಿರಿ ಯುದ್ಧದ ಟೈಮ್ ಉಡು 10-15 ಜನ ಇಲ್ಲಾಡು ವರಾನಿ ಪೆತ್ತುನು ಬಂಡ ಮುಂದೆ ಎಂಕ್ ಸೈತೊಂಡ್ರೆ ಸಾಧ್ಯ ಮಹಾರಾಜ ಆ. ಯುದ್ಧ ಸುರೈನಿ ಇನಿ ಅಂದ್. 1 ವರ್ಷ ಫ್ರೀ ಇತ್ತುಜ ಇಲ್ಲಾಡು ದಾದಂಡಲ ಮಲ್ತೊಂದು ಉಪ್ಪೇರಪ್ಪ ಅವಿ ಪಾಡು ಇತ್ತೆ ಶತ್ರು ಸೈನಿಕರ ತಪ್ಪವರೆ ನಿಂದ ದಾದಾಂಡಲ ಐಡಿಯಾ ಉಂಡಾ ಹಾ ಒಂದೇ ಐಡಿಯಾ ಉಂಟು ಮಹಾರಾಜ ಏನು ಅಲೆ ಅವಳು ತೋಜನ ಕಂಡಿಂಡತೆ ಐಟ್ ಪುಡ್ಕ ತೀರ್ಥಲಾಗಿಲೆ ಓ ಅವು ಕಂಡ್ಯಾ ಅಪ್ಪ ಉಂಟು ಯಾನ್ ತೂದ ಹಾ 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 ಬೊಕ್ಕ ನಮ್ಮಡ ಐಡಿಯಾ ಪೂರ ದಾಂಚಿ ನಾನ ಅವು ಗುಂಡಿಂಡು ಹಾ? ಅವು ಗುಂಡಿಂಡು ಗುಂಡಿ ಇತ್ತಂಡ ದಾದಾ ಪುಣಿಯೇ ಯಾನ್ ಲಾಗಿದ್ವಲ್ಲ ಕೈಕಾರ್ ಬೋಲ್ತೊಂಡೆಂಡ ಯಾನ್ ರಾಜ್ಯತೆಯ ಅಂಚದಲ್ಲ ಪುಣಿ ಐಟೆ ಎಂಕುಲ್ ತೀರ್ಥ ಮೊಸಳೆ ತಾಂಕದ ಹೀರ ಲಾಗಿ ಕುಡ್ಲೆ ಹೀರೆ ನಿಂಚ ಕ್ಯಾಚ್ ಬತ್ತುಂಡು ಒಂಜಿ ವೇಳೆ ಅವು ಮೊಸಳೆ ಕ್ಯಾಚ್ ಬುಂಡ ಉಂಡೈಕ ಕಾಂಡೆಡ್ ತಿಂಚಿ ಬಂಜಿ ಬಾರ್ದಜ ಹೀರೇನೊಲ್ಲ ಬರ್ಗರ್ ಕಿಂಗ್ ಬಂದು ತಿನ್ನು ಆತೆ ಎತ್ತು ಬೋತಿನಯ ದಾ ಎಂಕಿಂಚಿನ ಕುಸಲ್ ಮಾತ ಇಷ್ಟ ಆಪಜಿನ್ ನೀ ಗೊತ್ತುಜೆ ಯಾನ ಬಂಡಿನ ಕುಸಲತೆ ಕುಸಲೆ ಬಗ್ಗೆ ಹೀರ್ ಕುಸಲ್ ಡೆ 450 ಮದ್ಮೇತರು ಅವು ಕುಸಲತಿ ಏ ಯಾನ್ 450 ಮದ್ಮೆ ಚಂದ್ ಬಂದು ಊರಿಡಿ ಡಂಗುರ ಸಾರೋ ಬರೋದಿಲ್ಲ ಆತ ಯಾನ್ 450 ಮದ್ಮೆ ಚೇನ ಅವು ಬರ್ತಿ ಈ ಮುರಾನಿ ಆ ನವೀನೇರಡ ಪಂತನೆ ಯಾನ್ 450 ಮದ್ಮೆ ಚಂದ್ 6 ಎಂಟಕ್ಕೆ ಎಂಡೇರು ಹಾ. ನಿಕಲ್ನ ಮಹಾರಾಜಗೆ ತಾತನೊಂದು ಯಾ ಬಂಡೆ 451 ಹತ್ತು ಮಾರಾಯ 6 ವಾರ್ತೆ ಓದುನಾಗಲ್ಲ ನಡು ನಡು ಟವೇನೆ ಪಣ್ಣೊಂದುಲ್ಲೇರಿಗೆ ಈ ಅನ್ನ ಮರ್ಯಾದೆ ಪರವೈದಿನ ಪ್ರಚಾರ ಇರೇಗ ಪ್ರಚಾರ ಪ್ರಚಾರ ದಿಗಲ್ಲ ಕಟ್ಟ ಪ್ರಚಾರ ಅಪ್ಪಂಡಿರು ಮದ್ಮೆ ಏತಾತೀನಿ ಹಾ? ಏತಾತೀನಿ 450 ಏತಾತೀನಿ 442 ಮಾತ ಯಪ್ಪ ರಟ್ಟು ಕಡಿಮೆನಾ ಕಟ್ಟು ಕಮ್ಮಿ ಆ, ದಾ, ಆ. ಮೂಲಿಯೇರಂದಲ ಮೂಲಿಯರ್ ಲೆಕ್ಕೇರಿಯ ಆ. ಇನ್ನು ಕುಟುಂಬಡೇರಂದಲ ಉಳ್ಳೇರ ಎನ್ನ ಕುಟುಂಬ ಉಳ್ಳೇರು ಈರ್ನ ಬರಿ ಓ ಬನ್ಲೆ ಬರಿ ಓ ಎಂಕ್ ಬರಿ ಜಾತಕ ಒಂದು ಮೌಲ ಅಗತ್ಯಜಿ ಆ. ಎಂಕ್ ಖಾಲಿ ಪೊಣ್ಣು ದಿಕ್ಕನಾಂಡು ಎನ್ನು ವಂಶ ವೃದ್ಧಿಯ ಒಡಿಯ ವಂಶವೃದ್ಧಿ ಆಪಿನಿಗೆ ಇರೇಗ ಮಾರಾಣಿ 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 ದಾದೆ ಮಾರಾಣಿ దానే పంపేది ఉందుల్లారు ఎక్కడ ఎట్టించి పూలు బరిగిరి పని ఉందుల్లారు ಅವು ಬರಿ ಬಂಡೆ ಎಂಕುಲು ಪಾಲ್ ಮಲ್ತೀನಿ ಆ ಕಪ್ಪದ ಗೆರೆ ದಂಚ ಆ ಬರಿ ಈ ಕಪ್ಪದ ಗೆರೆ ತೆಂಕಿ ಈ ಬರಿ ನಂಜ ఒక ఎక్కడి నుంచి పంపేది ఉందిల్ల దాదావు ಮಾರಾಣಿ ಶತ್ರು ಸೈನಿಕರು ನಮ್ಮಡೆ ದಾಳಿ ಮಲ್ದೇರು ಮಾರಾಣಿ ಅಯ್ಯೋ ಅಕ್ಕುಲೇದ ಗಡಿ ಗಡಿ ನಮ್ಮ ರಾಜ್ಯಕ್ಕೆ ದಾಳಿ ಮಲ್ಪುನು ಯಾನ್ಲ ಕೇಂಡೆ ಮಾರಾಣಿ ಯಾನ್ಲ ಕೇಂಡೆ ಪಣಿಯ ಓ ದೇವ ಆ ಜನಕ್ಕೆ ಪೂರ ಊತು ತಾಂಡು ಇತ್ತೆ ಈರು ಬತ್ತಾರ ನಿಕಲೆ ಹೊರನೆ ಬರ್ರೆ ದಾನಿ ಉಲೈಡಿನ ಚೆಸ್ಸುಗೊ ಬಂತಾರೆ ಇದು ಏ ಮಾರಾಣಿ ಕೇಂಡೆ ಮಾತ್ರ ಉತ್ತರ ಕೊರೋಡು ಅವ್ರ ಬರ್ತಿ ಆ. ಎಂಕಲ ಮಾರಿನಗಲ ಒಂಜಿ ಏಕಾಂತ ಜಾಗರಾಡಿ ಮಲ್ಪು ಅಯ್ಯೋ ದೇವ ಲೇಯೇ ಕೋಟೆದ 4 ಸುತ್ತಲ ಶತ್ರು ಸೈನಿಕರು ಕವರ್ ಆದುಲ್ಲೇರು ಇರೇಕಿತ್ತೆ ಟಿಂಕ ಚಕ ಎನ್ನುಂಡತ್ತೆ ಮಹಾರಾಜ ಆ? ಟಿಂಕ ಚಕವನ್ನಗೆ ಇಂಕೊಂಜಾಂಡ್ ದಾದಾ. ಯಾನು ಮಾರಾಣಿ ಗೊಂಜಿ ಕೊರಡೆ ದಾದ ಪಂಡ ಅತ್ತು ಮಹಾರಾಜ ಬಕ. ಇತ್ತ ಶತ್ರು ಸೈನಿಕರು ದಾಳಿ ಮಲ್ತದು ಇರೇನು ಸೋಪಾದು ಎಂತೂ ಮಾರಾಣಿನ ಒಯ್ತೊಂಪೋಪೆರತ್ತೆ ಆ. ಐಕೆ ನಮ್ಮ ಒಂಜಿ ಪಾತೆರ ಬಂತೇರು ದಾದಂದಿ ಬ್ರೆಡ್ ಆಳಾಪುನು ಬಂದಿತ್ತಂದ ಐಕೆ ಜಾಮ್ ಪಾಡ್ದು ತಿನ್ಲಾ ಅಂದು ಏರುಂದು ನಿನ್ನ ಅಮ್ಮ ಬಂತಿನ ಅಂದಪ್ಪ ಎನ್ನಮ್ಮಲ ಒಂಜಿ ಪಾತಿರ ಬಂತೇರು ದಾದಿಯೇ ಬರಿತೆಲ್ಲದ ಪುಚ್ಚೆ ನಮ್ಮ ಇಲ್ಲಾಗ ಕಂಡು ಬೇರೆ ಬರ್ರೆ ಬತ್ತಂಡ ಐಕ ಬಾಸನದ ಇದು ಕೆರಿಂದು ಆಯ್ತು ಬತ್ನಯ ಆ ಮಾರಾಣಿನ ಎಂಚ ಕೊಣಪೇರಿಂದ ಯಾನ್ ತುಪೆ ಈ ಯುದ್ಧದಡೆ ನಡಪ್ಯ ಓಪೆಯೇ ಬಕಯಾನ ಎಡಮ ಗಂಟೆ ಆಗಲೊಟ್ಟು ಲೂಡ ಗೊಬ್ಬರ ಓಪಿನತ್ತು ಇದ್ದಗೆ ಓಪಿನಿ ఒక పో పంట దాగి కాపుని ಇನಿ ಬೋರೆ ಆಪು ಜೆಂಕು ದಾನಿ ಆ ದಾನಿ ಎಂದು ಜೆಂಕು ಮೊರೆನೆ ಐತಾರ ಅರ್ನಿದ ಆಪರೇಷನ್ ಆತಂದು ಹೌದಾನೆ ಯುದ್ಧದ ಟೈಮ್ ಯಾರ್ನಿದ ಆಪರೇಷನ್ ಮಲ್ತೊನ್ನಿ ಈತು ಸಮಯ ಕಾತೆ ಏರ್ಲ ಬರ್ಪಿನ ತೋಜಿ ಬೊಕ್ಕ ಮೊರೆನೆ ಐತಾರ ಡಾಕ್ಟರ್ಲ ಫ್ರೀ ಇತ್ತೇರು ಒಂಜಿ ಮಲ್ತು ಬುಡಿಯೇರು ಆತೆ ఆ ఇంత కాలి కారణ నాటిని పక్కెలే బజి ಬುಕ್ಕೆ ಬುಕ್ಕೆಲೆ ಬಂಡ ನೆನಪು ನಮ್ಮೆ ಓ. ಈ ಈತ್ ಮಲ್ಲ ಬುಕ್ಕೆಲೆ ಗೊತ್ತಿತ್ತದನ್ನ ನಿನ್ನ ಅಜ್ಜರ್ ಬಂಡೇರಿಂದ ನೀನು ಬೇಲೆಗೆ ದೀಪೇಜಿ ದೇಯೇ ಆ. ಯಾನ್ಲ ಅಜ್ಜರ್ ಬಂಡೆರಂದು ಸೇರ್ನಿ ಯಾನೊಲ್ಲ ಮೂಲು ಏಸಿ ರೂಮು ಪುಸ್ತಕಡು ಬರಿಪಿನ ಬೇಲೆ ನಿನ್ನಿನಿ ಈ ಮಣ್ಣು ಬತ್ತು ಬೋತಿನ ಈಟಿಡು ಯುದ್ಧ ಮಲ್ಪನೊಂದು ಏರೇ ಗೊತ್ತಿಯೇ ಮತ ಗೊತ್ತುಜಿ ಈ ಇತ್ತೇನೆ ಯುದ್ಧದಡೆ ಬೋಡು ಏರು ಇಯೇ అంతే నిక్కితే పోరే పోడి గ్యాపిన అందు. ఒక అల్ప అభ్యాస శస్త్రాభ్యాస పుర మల్పునగా ఆతు శోకుడు మల్పరక ఇత్తదానే పోడి నికలు ఇత్తదా ఎక్కడ ఆపిని ಮಹಾರಾಣಿ ಓ. ಅಭ್ಯಾಸ ಬೇತೆ
ಲೈವ್ ಪರ್ಫಾರ್ಮೆನ್ಸ್ ಅವೇನೇ ಪರ್ ಲೈವ್ ಪರ್ಫಾರ್ಮೆನ್ಸ್ ಬೇತೆ ಆ. ಇತ್ತೆ ಎಂಕಲೇನೆ ತೂಲೆ ಅವಳು 12 ಗಂಟೆ ಮುಟ್ಟ ಟ್ರಯಲ್ ಅನ್ನಾಗ ಏತು ಸೋಕು ಮಲ್ಪುವ ಮೂಲು ಬನ್ನಾಗನೆತ್ತ ಕೈ ಕರ್ಕೊಂಬರ್ನು ಕೈ ಕಾರ್ಕೊಂಬರ್ರೆ ಕಾರಣ ಉಂಡು ಆ. ಮೂಲ್ ಮಲ್ಪನ ಕೈ ಕಾರ್ಕೊಂಬರ್ನೆ ಅಂತ ಅವಳು ಮಲ್ತಿನ ಸರಿ ಮಲ್ತಂಡ ಮೂಲ್ ಕೈ ಕಾರ್ಕೊಂಬರ್ನೆ ಅಂತ ಆಯ್ತು ಬೋತ್ನ ಈತನ ಇದ್ದದಡೆ ಬೋಡು ಆ. ಕೋಟೆಯನ್ನು ಫುಲ್ ಕವರ್ ಮಲ್ಪೋಡು ಆ. ಮಾತಾ ಕೋಟೆ ಇಲ್ಲ ಆ ಮಾಟೆ ಉಂಡತ ಅಲ್ಪ ಗಣ್ಣು ಬತ್ತೊಂದು ಒರಿಯೊಂದು ಉಂಟೋಡು ಮಹಾರಾಜ ಆ ನಮ್ಮ ಮಾತ ಮಾಟೆಗಳ ಒಂದಿಂಜಿ ಗೋಲಿ ದಿಂಡ ಇಂಚ ಎಂಚ ಗೋಲಿ ಗೋಲಿ ಮಾಟೆ ಗೋಲಿದೇವರ ಐಟಿ ಏನ ಪೇರು ಗುಡೆ ಬರ್ಪಿನ ಆ. ಸೈನಿಕ ರಥ ಬಂದೂಕು ಬತ್ತೊಂದು ತೊಡಲ್ಪ ಆ, ಬೇಗ ಇತ್ತೇನೆ ಹೋದು ಮಾತ ಕೋಟೆಯನ್ನು ಕವರ್ ಮಾಡ್ತದೆ ಆ. ಅವಳು ಉಂಟೋಡು ಆ. ನಾ ಬೊಕ್ಕ ನಮ್ಮ ಅಶ್ವದಳ ವಾಯುದಳ ಬೊಕ್ಕ ಗಜದಳ ಉನೇನ್ ಮಾತಲೆ ತೊಂದು ಜನತಾದಳ ಉನೇಲ್ನಲ್ಲೇ ತೊಂದು ಇತ್ತೇನೆ ಯುದ್ಧದಡೆ ಬೋಡು ఒక రట్టు బుడియారు ಓರಾಟ್ బీజేపీలో కాంగ్రెస్ లా ಕ್ಯಾನೇನೆ ಮುಳು ಪಕ್ಷ ಕಟ್ಟೊಂದುಲ್ಲೇನ ಪಲ್ಲೆ ಮಾರಾನೆ ಆಗಿ ದೇ ఒక జనతా దళ దే ಬಂಡಲಿಗೆ ಅಯ್ಯೋ ದೇವರೇ ಜನತಾದಳ ಪಂಡ ಜಲಕುಲದಳ ಸೈನಿಕರು ಅಗ್ಲೆಲ್ಲೆ ತೊಂದಿ ದುಂಬುಡ್ದು ಪೋ ಎಂಕುಲು ವಾಯುದೊಲೊಟ್ಟು ಸುಯ್ ಅಂದು ಬರ್ಪ ಮಹಾರಾಜ ಆ ಆ ವಾಯುದಳ ಬಂಡ ಏನೇ ಇತ್ತೆ ನಿಕ್ಕು ವಾಯುದಳ ಬಂಡ ಗೊತ್ತು ಜಾ ಏ ಅವತ್ತು ವಿಮಾನ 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 ಆ. ವಿಮಾನ ಎಂತ ಬೋಪುಂಡು ಮಿತ್ತಡು ಸುಯ್ ಅಂತ ಆಹಾ ಪಕ್ಕ. ಇತ್ತೆ ವಿಮಾನ ಮಿತ್ತುಡು ಬೋಪುಜಿ ಪಕ್ಕ. ಇತ್ತೆ ವಿಮಾನ ನೆಲಟ್ಟು ಸುಯ್ ಅಂದು ಬೋಪುಂಡು ಮಾರಾಣಿ ಓ. ಒಂದು ಹಿರೇ ಗೊತ್ತುಂಡಾ ಅವನ್ ಹೆಂಗ್ ಗೊತ್ತುಂಡು ಆ. ಒಂದು ಆನೆ ಅಪ್ಪ ಬಿಸಿ ರೋಡ್ ಅರಸುಲ್ ತೋಜಾದಿತ್ತೇರು ವಿಮಾನ ಪೋಪಿ ನಿಂತೆ ಉಯ್ ಅಂದು ಐಸ ಒಂದು ಲಾಯ್ಕೊಂಡು ತುಕ ತುಕ ಎಂಚ ಹೊರಾನೆ ಮಲ್ಪುಗ ಅತ್ ಅಕ್ಕಲು ವಿಮಾನ ಬುಡು ಬುಡುದು ಮಂಡೆ ಪುರಿ ಬುಡಿಯರ್ ನಿಂತು ಇಷ್ಟುರು ಮಾಡ್ತಾನ ಈ ಸೀದೊಳುಪು ಯುದ್ಧಗು ಆ. ರಾಜನ್ ಯಾನ್ ಗಡಪುಡ ಈ ಪೋ ಮಹಾರಾಜ ಆ. ಇರು ಬರ್ಪಾರತ ಬರ್ಪೆ ಮಾರಾಯ ಪೋಯ ಯಾನ ಮಲ್ಲ ಪ್ರಾಯದ ಎಲ್ಲಿಯ ಬಾಲೆ ಮಹಾರಾಜ ಅವೇನ್ ಎಲ್ಲ ತೊಟ್ಟಿಲ್ ಪಾಡ್ಗ ಈ ಪೋದು ಮಹಾರಾಜ ಬಲೆ ಅವೇ ರಾಜ ಓ ಬಿದಡ್ಲೆ ಮಹಾರಾಜ ಮಾರಾಣಿ ಯಾನು ಯುದ್ಧದಡೆ ಪೋಪೆ ಎನ್ನ ಅಂತ್ಯ ಸಂಸಾರ ರೆಡಿ ಮಲ್ತೋನಿ ಮಾರಾಣಿ ಮಹಾರಾಜ ಆ ದಾದ ಪಾತೆರುಂದುಲ್ಲರು ನಮ್ಮ ಕೋಡೆ ಕೋಡೆ ಅತ್ತೆ ಮದಿಮೆ ಐನತೆ ನಮ್ಮ ಮಾತಲ ನನ ಉಡು ಸಂಸಾರ ಪುರ ನನ ಉಡತೆ ಅವಳಂದು ಬಲೆ ಮಾರಾಣಿ ಮಹಾರಾಜ ಆ ಅವು ಮಾತ ಬೊಕ್ಕಲ ಮಲ್ಪುಲಿ ಬೊಕ್ಕಲ ಬೊಕ್ಕಲ ಈರ್ ಮಲ್ತೊಂದು ಕುಲ್ಲಾರು ಮಾರಾಣಿ ಯಾನು ಪೋಪಿನವಳು ಯುದ್ಧದವಳು ಹಿರೇಗಾಂಡಲ ಮಸ್ತ್ ಅವಕಾಶ ಉಂಡು ಎಂಕವಳು ಯುದ್ಧದವಳು ದಾದಾಂಡಲ ಆಂಡ ಎನ್ನ ಟಿಕೆಟ್ ಬೇತೇರಿ ಬತ್ತು ಪಿಕ್ಚರ್ದು ಆಯ್ನ ದಾದ ಪನೊಂದುಲ್ಲರು ಇರು ಅಂಚ ಹತ್ತು ಮಾರಾಣಿ ದೇ ಯುದ್ಧದವಳು ಏನಾಪುನು ಬಂಡ್ರೆ ಆಪುಜಿ ಒಲ್ಪದ ಬಾಣ ಒಡೆಗಬಹುದು ವಾ ಜಾಗೋಗು ಪೂರ್ಣ ಬನ್ಪಿನೇ ಸಾಧ್ಯ ಇಜ್ಜಿ ಆತೇನ ಶತ್ರು ಸೈನಿಕರು ಎನ್ನ ರಟ್ಟು ಕೈನ ಕರ್ತಂಡ ಯಾನೀರೇನ ಅರಂಟು ಬತ್ತು ನಾಂಡಲ ಎಂಚ ಮಹಾರಾಜ ಆ? ಈ ಯುದ್ಧಕ್ಕೆ ಪೋವಡೆ ಆಪುಡು ಒಂದು ನಮ್ಮ ರಾಜ್ಯದ ಮರ್ಯಾದೆ ಪ್ರಶ್ನೆ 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 ದಾದ ಪ್ರಶ್ನೆ ಕೇನಿ ಪ್ರಶ್ನೆಗೆ ಅಯ್ಯೋ ದೇವರೇ ಆ? ಈರ್ ಈತ್ ಪೋಡಿನಾರು ಈರ್ ಒಂಜಿ ರಾಜ್ಯ ಅದು ರಾಜ್ಯರ ಮಲ್ಪನ ಒಂಜಿ ಬೇಲೆಲ ಬರ್ಪುಜಿ ಏರ್ ಬನ್ನಿ ಬರ್ಪುನೆಂಕ್ ಬಲೆ ಮಹಾರಾಜ ಅವು ಅಂಚತ್ತು ಈರ್ ಈತ್ ಪೋಡಿವರು ಬಕ ಈ ರಾಜ್ಯ ಎಂಚಾಯರು ಅವಲಾಕಿಡಿ ಪುಡು ಲಕ್ಕಿಡಿಪುಡು ಎಂಚಾಯರು ನೇ ಈ ಊರುಗು ರಾಜ್ಯಾಡಳಿತದ ಲೈಚಾನ್ ಎಂಗುಲೊಂಜಿ 10-15 ಜನ ಒಂಜಿ ಯುವಕ ಮಂಡಲ ಒಡಿತ್ತ ಹ. ಊರ್ದಕಲು ಪೂರ ಒಟ್ಟಾದು ಮುಲ್ತ ಯುವಕ ಮಂಡಲದಕ್ಲೇನು ರಾಜ ಒಂದು ಪೂರ ಮಲ್ಪುಗ ನಾನು ಅಂಚ ಮಹಾತ್ಯರ್ನಲ ಪುದರಡು ಚೀಟಿ ಬಾಡಿಯರು ಐಟು ಪ್ರಥಮ ಚೀಟಿಡು ಪ್ರಥಮ ಯಾನೆ ಯಾನ್ ಮುಲ್ತ ರಾಜೆ ಬೊಕ್ಕ ಎಕಡು ತೃತೀಯ ಉಂಡತಿ ಎಕಡ ಅರ್ನಿದ ಆಪರೇಷನ್ ಉಂಡು ಬನ ಪೋಯಿ ಸೇನಾಪತಿ. ಅವಾಯ್ ತೃತೀಯ ಬೊಕ್ಕ ಪೂರ ಆಕರ್ಷಕ ಪೂರ ಅಲ್ಪ ಅಲ್ಪ ಕುದುರೆ ತೆಕ್ಕೊಂದುಲ್ಲ ದಯೇಸಿ ಧನು ವಿಲ್ಪಿ ಕುಲ್ಪಿ ಒಂದು ಮಾತಾವಳುಂಡು ಹಾ ಬೊಕ್ಕೊಂಡು ಒಂಜಿ ಬಂಪರ್ ಒಂಜುಂಡು ಅಂದೆ ಆ. ಕೂಲಿರು ಅಲವಳು ಒತ್ತುನು ಟ್ವಿನ್ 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 ಓ ಅಂದೆ ಆಯಾಗ ಅವೇ ಬೇಲೆ ದಯಪಂಡ ನಮ್ಮ ಆಸ್ಥಾನದ ಕಾಂಡದ ಭಜನೆ ಬಯ್ಯದ ಭಜನೆ ಒಂದು ಪೂರ ಆಗ ಬಿಡ್ತೀನ ಎಡ್ಡೆ ಪಾಡುವೆ ಎಡ್ಡೆ ಹುಡುಗಿ ಹಾ ಬೊಕ ಈರ್ ದ್ವಿತೀಯ ಬುಡಿ ಇರತ್ತೆ ದ್ವಿತೀಯ ಆರಿಚೇರು ಆ, ಆರ್ಬೋತೇರು ದೂರ ಗೊತ್ತೀರಿ ಆರ್ಬೋದು 2 ವರ್ಷ ಅಂಡ್ ಆರೆಂಗಲ್ನ ಮಂತ್ರಿಲು ದಯಪನ್ನಾಗ ಅರೆಗ ಅದಗನೆ ಒಂತೆ ಪ್ರಾಯ ಆದಿತ್ತು ಅನ್ನಾಗ ಎಂಗಲ್ನ ಯುವಕ ಮಂಡಲ ಡಿಪ್ಪನಾಗ ಎನ್ಪತ್ತೈನ ಆದಿತ್ತು ಬೊಕ್ಕ ಎಂಗಲ್ನ ರಾಜ್ಯ ಬತ್ತೀರು ಒಂತೆ ಸಮಯ ಆಡಳಿತ ಓಯ್. ಮಹಾರಾಜ ಅವು ಮಾತ ಬುಡ್ಲೆ ದೇ ಅಕಲ ಕುದುರೆದ ಸೌಂಡ್ ಕೇನೊಂದುಂಡು ಬತ್ತೇರು ತೋಜೋಡಕುಲು ಇರೆಗಿತ್ತ ಕುದುರೆದ ಶಬ್ದಗೇನ ಅಂದು. ಎಂಕೀರ್ನ ಗೆಜ್ಜದೇನೆ ಶಬ್ದಗೇನು ಇರಿಗೆ ಕಾಲಿ ಗೆಜ್ಜದ ಸೌಂಡ್ ಮಾತ್ರ ಕೇನ್ನೆ ಮಾರಾಣಿ ಐಕೊಂಜೆಂಡ್ ಐಡಿಯಾ ಉಂಡು ಹ. ಅಕಲ್ನ ಕುದುರೆ ಬನ್ನಾಗ ನಮ್ಮ ಪೊರ್ಲುದ ಆ ಮೂಜಿ ಪೊಣ್ಣು ಕುದುರೆಲಿ ಇದ್ದಾನ ಅಂದು. ಅಕಲ್ನ ಕುದುರೆನಿ ಎದುರು ಬಿಡ್ಕ ಅವು ಅಕಲ್ನ ಕುದುರೆನು ನಮ್ಮ ಕುದುರೆ ತೂದು ಓಲೋಲ್ ಬಲಿಪುಂಡು ಅದಾಗ ನಂಗೆ ಮಸ್ತ್ ಟೈಮ್ ದಿಕ್ಕುಂಡು ಇರ್ ಬಲಿ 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 ಮಹಾರಾಜ ಆ. ದೇ
ಈರು ಕುದುರೆಯಲ್ಲಿ ಬಲ್ಪ್ ಬಂದು ಈರು ಪೂರ ಪುಣ್ಣ ಪಿಂಚೆ ಪೋಪರ್ ಬಂದು ಕುದುರೆಲ್ಲ ಅಂಚನೆ ಬಲ್ಪುಂಡೆ ಈರು ದಾಯಗ ಅಂಚನೆ ಎನ್ನ ಅಮ್ಮ ಒಂಜಿ ಪಾತೆರ ಪಂತೀರು ದಾದಂದು ನಮ್ಮ ಇಲ್ಲಡ್ದು ಎಡ್ಡೆ ಬೇಲೆ ಬಿದ್ದಟ್ನಾಗ ಇಲ್ಲಡ್ ಕೋಜ ಬಿದ್ದಡುಗೆ ಪ್ರತಿಯೊಂಜಿ ಕಾರ್ಯ ಎಲ್ಲ ಶುಭ ಅಪ್ಪಡಿಗೆ ನಮ್ಮಲ್ಲಿ ಅವಳು ಗೆಂದದು ಬರಲಿ ಅತ್ತೆ ಏರು ಈರ್ನ ಅಮ್ಮ ಬಂತಿನ ಅಂದು ಎನ್ನಮ್ಮ ಈರ್ನ ಅಮ್ಮ ಬಂತಿನ ಅಂದೆ ಇದೇಗ ಪೂರೆರ್ಲ ಕೊಜಪ್ಪು ತಿಂದು ಬರ್ತದೆ ವಿನ್ನಾಪುನುಂದಾಂಡ ಇದೇ ಬರ್ಪಿನಕುಲು ಪೂರ ಕೊಜಪ್ಪು ತಿಂದೆ ಬೈದ್ವೇರು ನಮ್ಮ ದಾಯೆ 16 ಗಂಟೆ ರಾತ್ರಿ ಮುಟ್ಟ ಡೈಲಿ ಪ್ರಾಕ್ಟೀಸ್ ಮಾಡ್ತೊಂದು ಇದೇ ಬರ್ಪಿನಿ ನಂಕಲ ಕೊಜಪ್ಪು ತಿಂದು ಬೈದ್ವಲ್ಲ ಅತ್ತ ದಾದ ಪಾತೇರ್ವಾರ ಮಾರನ್ ಪಕಡೋ ಮಾರೋ ಅವೇರೇನು ಮಾರೋಡ್ಗೆ ಬತ್ತೀರ್ ಬತ್ತೀರ್ ಮಹಾರಾಜ ಬತ್ತೀರ್ ಅಕುಲು ಬತ್ತೇರಾ ಅಂದೆ. ಬತ್ತೇಂಡ ಆಯ್ತು ಕಾಸು ಕೊಡ್ದು ಕಡ ಪುಡ್ಲಿ ಯಾನ್ ಇಜ್ಜಿ ಬನ್ನಿ ಏನೇ ಕಾಸು ಕೊಡ್ದು ಕಡ ಪುಡ್ಲಿ ಯಾನ್ ಇಜ್ಜಿ ಬನ್ನಿ ಎಂದು ಅತ್ತಿ ಆ? ಕಾಸು ಕೊಡ್ದು ಕಡಪುಟ್ರೆ ಬೈದಿನ ಪಂಡದ ಸಸ್ಯ ರತ್ತು ಪಂಡದ ಸಸ್ಯರತ್ತ ಶತ್ರು ಸೈನಿಕರು ಅಂದ ಯಾನ್ ಪಂಡದ ಸಸ್ಯರಿಂದ ಏನಿನಿ ಮೂಜೋರ್ಸೋಡು ತುಂಬು ಮೂಳು ಬಾರಿ ತಿರ್ಕೊಂತೀರು ಯಾನ್ ಆರಂದೇನಿ ಆರತ್ತ ಸೈನಿಕರಿ ಏರ್ಲಾವಾಡು ಮಾರಾಣಿ ಬತ್ತಂಡಾಕ್ಲಿಗೆ ದಾದಾಂಡಲ ಕೊಡ್ದು ಕಡಪುಡ್ಲಿ ಯಾನ್ ಈರ್ನ ಬೆತ್ತಡಿದೆ ದೆಂಗದುಕೊಳ್ಳೆ ಮಾರಾಣಿ ಬತ್ತಿ ಬತ್ತಿ ಏ ರಾಜ ಶರಣಾಲಯ ಏ ರಾಜೀರ್ ಶರಣ ಒಳ್ಳೆ ರಾಜೇಜಿ. ಕವಿಯರು ಯಾನ್ ಮುಲ್ತ ಮೈನೀರು ಮೇಯ್ನೀರ ಹಾ ಅಂಚ ಬಂಡ ಎಸ್ ಪಿಯಾ SP ಹಾ SP ಬಂಡದ ಆಯ್ತಾ ಏ ಮಾರಾಣಿ ಆಗ ಎಸ್ ಪಿ ಬಂಡ ಗೊತ್ತಿಜ್ಜಿ ದಾದಗೆ ಮಲ್ಲೆ ಆಗ SP ಸೇನಾಪತಿ ಸೇನಾಪತಿಯ ಈ ದಾದಯ ಯಾನ ಹಾ. ಯಾನ್ DS ಏನ DS ಮುಂತು ದಾರಿಗೆ ಬರ್ಪೆ ನಾ ಹುಲ್ಲು ಹುಲ್ಲು ಪುಂಜೋಲ್ ಪುರೈಪುನ ಸರಿಯಾಪುಜಿ ನಮ್ಮ ಉಲಾಯ್ ಈ ದಾದಕ್ಕೆ ಬಂದು ಮಾರಾಣಿ ನಮ್ಮ ಉಲಾಯ್ ಪೋಟ್ ಬಾಡ್ಗ ಯಾನ್ ಸೋಡಲ ಆಯ್ಸಿದ ಪೂರ ಪತ ಇದೆ ಈ ಬಲ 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 ಓ ಮಾರಿ ಇಂತಿಯ ಹಾ? DSP ಅವತ್ತು ಬಕ DSP ಪಂಡ ಉಸ್ಮಾನ್ ಸೇನಾಪತಿ ಇತ್ತೆ ಅವ್ವ ದೂರ ದೂರದೆ ಡೆಲ್ಲಿದೆ ಹಾ. ಡೆಲ್ಲಿಡ್ ಬೈದಿನಿ ಹಾ. ನಿಕಲ ಪ್ರಯಾಣ ಪುರ ಎಂಚ ಎತ್ತನು ಸುಖಕರ ಎತ್ತನೆ ಬನ್ನಗ ಸಾದಿಡ್ ದಾದಾವಡ್ ಅವಗಡ ಮಿನಿಯಾಂಡೆ ಇಜ್ಜತೆ ಚಾಪರಿಯರೆ ಅವಳು ಸೇಮಿಗೆ ಬಜಿಲ್ ಪುರ ತಿಂಡರೆ ಇತ್ತೆ ಮಧ್ಯಾಹ್ನದ ವನಸ ಮಲ್ತದೆ ಒಂದು ಜತ್ತದ ಬಕ್ಕ ಪೋಲೆ ಅವೇ ಮಾರಾಣಿ ಈ ರೀತಿ ಆಯ್ನಿ ಈತು ವಿಚಾರಿಸೋಣ ಶೇ ಎಂಗಲ್ನ ರಾಜ್ಯೋಗು ಎಂಚಿನ ಒಂಜಿ ರಾಣಿ ಕೊಡು ಅಂಚಿನ ರಾಣಿ ದಿಗದೇರು ಉಸ್ತಾನ್ ಎಂಗಿರೇಡ ಏ ಯಾನ್ ಬೈದಿನಿ ಯುದ್ಧಗು ನಿಖಲ ಆತಿಥ್ಯ ಸ್ವೀಕಾರ ಮನ್ಪರತ್ತಿ ದಾ ಮೈನ್ ಸುರು ಬಂಜಿಗೆ ಬಾಡೋ ನೋಡು ಅತ್ಯ ಮುಂದು ದಾದೆ ನಿನ್ನ ಅವಸ್ಥೆ ಈತ ಸಪುರ ದಾದೆ ಅಂದು ಕಾರಣಂಡಿಯ ದಾನೆ ನಿಕ್ಕಾಕುಲು ಬಂಜಿಗೆ ಬಾಡುಗೇರ ಅಂಜಿಗೆ ಗಟ್ಟಿ ಬಾಡಿ ಹಾ ಪಾಡಿ ಜಾಡ ಹೋಯ್ತಕ್ಕ ತಿನ್ಕುನಿ ಓ ಮಾರಾಣಿ ಬಂಜಿಗೆ ಬಾಡ್ಜಿಂಡಲ ಒಯ್ತದೆ ತಂದು ಬಾಡುವೇರಿಗೆ ಹೆಚ್ಚಿನ ಬುದ್ಧಿ ಮಾರ ಐಟ್ ಎಂಕಲ ರಾಜ್ಯ ಇಡ್ದುಲ್ಲ ಪ್ರತಿ ಒರಿ ಏತು ಶೋ ಕೊಡಲ್ಲ ಪ್ರತಿ ಒರೆಗೆ ಬಂದಿ ನಿಲ್ಲಿಕ್ಕೆ ಮನಸ್ತಿಕ್ಕೊಂಡು ಅಂದ. ಜೋಕಲಿಗಂಗಿಲು ವಿದ್ಯಾದಾನ ಮಲ್ಪ ಅನ್ನದಾನ ಮಲ್ಪ ವಸ್ತ್ರದಾನ ಮಲ್ಪ ಅಂಡ ಯಾಪಲ ಜೋಕಲ್ನ ಬಟ್ಟಲಿಗೆ ತಂದು ತಿನ್ಪಿನ ಚಿತ್ತ ನೀಚ ಬುದ್ಧಿ ಎಂಗಲಿಗೆ ಇಚ್ಚಿ ಹಾ. ಮಂಡೆಗಾವಡಿ. ಸೇರು ಮಂಡೆಗಾವಾಡು ಬಂಜಿಗಾವಾಡು ಎಂಕುಲು ಯಾಪೋಗಲ ಕಮ್ಮಿ ಮಲ್ಪುಜ ಎಂಕಲ್ನ ರಾಜ್ಯೋಡು ನಿರಂತರ ಲಯ ಅವುಪುರ ಸೈಯಡು ದಾದ ಒಂದು ಗಡ್ಡ ಏನೇ ದೊಡ್ಡ ಹಾ ಮೂಲಿಜ್ಜಿ ಅವಂಚೇನೆ ಏನ నీకు ಗೊತ್ತು ಜೈಸ ಆಹಾ. ಎಂಕುಲು ಅಲ್ಪ ಬುಡ್ಪಾದುಲ ಹಾ. ಅಲ್ಪ ನಿಕುಲು ನಿಕುಲು ಬಾರು ಅಲ್ಪೆ ಏ ಒಂದು ಡೈಲಾಗ್ ನಾನು ಒಲ ಕೇಂದೆ ಕೇನ್ನ ಹಾ ನೆರ್ತುಂಗು ಎಂಕಲ್ ಒಂಜಿ ಕುತ್ಯದ ಜನ ಯಾಪಲ ಮಾಡೋದು ಕುಜ್ಜದಾರು ಹಾ ಆ ಎಂಕಲವರು ಬರ್ತಿತ್ತೇವೆ ವಾ ಅರೆನಿತ್ತೆ ಅಡೆಗ್ಲ ತುಂಬುದುನ ಮಲ್ಲಜ್ಜಿ ನಮ್ಮ ಊರದ ಜನ ದೂರ ದೂರದ ಊರಿಗೆ ಬೋಡು ಪುದಾರ್ ಬರೋದು ದಾ ನಿಕ್ಕಿತ್ತೆ ಹಾಕಲು ಏತ್ ಸಂಬಳ ಕೊಡ್ತೀರಿ ಸಂಬಳ ಹಾ. ಗೋಡಾಯ್ನಾಥ್ ಕೊಡ್ತೀವಿ ಗೋಡಾಯ್ನಾಥ್ ಹಾ. ಈ ಅವು ಇನ್ನ ಮಾರೇನಿ ಅವು ನಿನ್ನ ಜಾತಕ ಪತ್ರಮಲ ಮೂಲ ಒಂಜಿ ಮಂತ್ರಿ ಪೋಸ್ಟ್ ಕಾಲಿಂಡು ಹೋಯ್ನು ಮಂತ್ರಿನ ಮಂತ್ರಿ ಮಂತ್ರಿನ ಹಾ. ಆಪುಜಿಯ ಮಂತ್ರಿನ ಪೋಸ್ಟ್ ಮಂತ್ರಿನ ಪೋಸ್ಟು ಮಂತ್ರಿನ ಪೋಸ್ಟ್ ಆತು ನಿನ್ನ ಪೋಸ್ಟ್ ಲೆಂಕ ಆಪುಜಿ ಒಬ್ಬ ಇವಾಗ ಬಾರಿ ಟ್ರೈನಿಂಗ್ ಮಲ್ದಿರ ಹಾಕುಲು ಹಾ. ಅವುಪುರ ಸೈಯಡ್ ಮಂತ್ರಿನ ಪೋಸ್ಟ್ ಉಂಡು ಎಡ್ಡೆ ಸಂಬಳ ಕೊಡ್ಪ ಹಾಕುಲ್ ನಿಕ್ಕಿ ಏತು ಕೊಡ್ಪೇರು ಐದು ಜಾಸ್ತಿ ಆನ್ ಕೊಡ್ಪೆ ಆಪುಜಿಯ ಆಪುಜಿ ದಾನಿ. ಕಾರಣ ಉಂಡು ದಾನಿ ಎನ್ನ ಅಮ್ಮ ಒಂಜಿ ಪಾತೆರ ಬಂತೇರಿಯ ನಿನ್ನ ಅಮ್ಮ ಬಂತಿನ ಹಾ. ಪೂರೇರ್ನ ಹಾಕಲ್ ಅಮ್ಮ ಬಂಡದಾಂಡು ಹಾ. ಓ ಅನೀತ್ ನಿನ್ನ ಅಮ್ಮ ಬಂತೇರಾ ಆಯನಲ್ಲ ಬಂತೀರ ದಾದ ಬಂತೇರಿ ಕೇಂಡಾನ ದಾದ ಬಂಡ ಉಪ್ಪು ತಿಂದಿನ ಇಲ್ಲಿಗ ಏಪಲ ದ್ರೋಹ ಬಗೆ ಪೋತಿ ಐಸ ಯಾನಿದ್ದ ಬಂಡೆನ ಉಪ್ಪು ತಿಂದಿನ ಇಲ್ಲ ದ್ರೋಹ ಬಗೆಲ್ಲ ಅಂದ್ ಬಂಡೆನ ನಿಂದ ಮಗ ಬಲ ಬಂಡ ಹಾ ಅಂಚತ್ತು ಈ ತಿಂದಿತ್ತಂಡಲ್ಲ ಐತೆ ಉಪ್ಪು ಏತು ತಿಂದಿಪ್ಪ ಈ 2 ಪ್ಯಾಕೆಟ್ ತಿಂದಿಪ್ಪ ಮಾರಾಣಿ ನಮ್ಮ ಉಗ್ರ ನೋಡ್ದು ಒಂಜಿ 4 ಪ್ಯಾಕೆಟ್ ಉಪ್ಪು ಅದಲ್ಲಿ ನಾಲ್ದೆ ಆಜಿ ಪದ ಮರ್ಪೆ ಒಂದು ದಕ್ಕಲ ಮುಸುಂಟು ತಕ್ಕು ಬಕ್ಕಿ ಮೂಲ ಬೇಲೆ ಸೇರು ಅವ ಓ ರಾಣಿ ಇಡಬಲ ಯಾನ್ ಉಪ್ಪು ಕಜಿಪದ ಉಪ್ಪು ಬಣ್ಣ ಹತ್ತು ಬೊಕ ಉಪ್ಪು ಬಂಡ ನೀ ಹತ್ತು ಹಾ ಅಂಚಂಡ ಈ ನೀ ಹತ್ತದ ಹಾ ಈ ಏನನ ಮಹಾರಾಜಗಿ ಪನ್ಯ ಅಂದು ಮಹಾರಾಜಗಿ ಪನ್ಯ ಓ ಮಹಾರಾಜಗಿ ಪನ್ಯ ಮಹಾರಾಜನ ಮಾರಾಣಿ ಆಯ್ ಮಹಾರಾಜನ ಸಿಕ್ಕೆ ಮಗ್ಗಿ
ಚಿಕ್ಕದ ಬಾಡಿಯಾರ ಇರೆಗ ಐಟೊಂಜಿ ಏದ ದಾಯಗೊಂಜಿ ತಿಂಗಳು ಬಿಟ್ಲೆ ಕಾಣ್ತು ಓ ಶರಣಲ್ಲ ಏರು ಇಯೇ ಸರಣ ಆಪೆಯ ಆಪೆ ಆತು ಬೆಚ್ಚದ ಶರಣಲ್ಲ ಮಾರಾಣಿ ನಮ್ಮ ಸರಣ ಕಾದಿ ಶರಣ ಪಿಂದೆ ಹಾ. ಇರು ಆ ಕತ್ತಿ ತೂದು ಪೋಡಿನೆ ಕತ್ತಿ ನಮಡಲುಂಟೆ ಯೇ. ನಾನು ಆತುತ್ತ ಕತ್ತಿಯನ್ನ ನಮಡಲಿಚ್ಚೆ ನಮ್ಮ ದಾಯಿ ಪೋಡಡು ಎಂಗುಲು ಶೂರ ವಂಶಸ್ಥಿರು ಎರೆಗ್ಲ ಪೋಡ್ಜ ಎಂಗುಲು ಇನ್ನೆತ್ತನಲ್ಲ ಎದುರು ಎದುರು ಒಂದು ದಾದೆ ಕತ್ತಿ ಅದು ಕತ್ತಿಂದ ಗೊತ್ತು ನೊಂದಿದ್ದಿಲ್ಲ ಅವು ಎಂಕ್ ಕೋಡೆ ಸಂತೆಡು ಪೂವಮಕ್ಕ ಕೊರ್ನಿ ಪೂವಮಕ್ಕ ಕೊರ್ದು ಒಂದು ಆಜಿ ತಿಂಗಳಾನಾಗ ಮಲ್ಲಾಪುನ್ಗೆ ಯಾಪ ಮಲ್ಲ ರಾಜು ಆಜಿ ತಿಂಗಳಾನ ಮಲ್ಲಾಪುನ್ ಈ ಈಟ್ ಬೇಗ ಬರ್ಪಂದ್ ಏರೆ ಗೊತ್ತು ಮಾರಾಣಿ ಒಂದು ಬತ್ತಲ್ಲಿ ಈ ಬತ್ತಲ್ಲಿ ಎಚ್ಚ ಪಾತ್ರೊಚ್ಚಿ ಶರಣಲ್ಲ ಹಾ ಶರಣಲ್ಲ ಏ ಮಾರಾಣಿ ನಮ್ಮ ಸರಣಾಕ ಮುಳಿ ಏರ್ಲ ತೂಪು ಜೇರಿ ದಾಯಗಿ ನಮ್ಮ ಸರಣಾಕ ಎಂಕು ಸರಣ ಪಾಂಡದ ಮರಯ ಎನ್ನದು ಶರಣ ಕುಂಬಟ್ ತೊಕ ಎಂಕ್ಲೆ ಕೇರ್ನ ಕುಲು ಏರುಲ್ಲೇರು ಅರಸುಲ್ ನಕುಲು ಓಲೇರು ಅಲ ಎದುರು ಕುಲು ನೀ ಏರು ಹಾಕುಳು ಹಾ ಇತ್ತಾಕುಳು ರಡ್ಡು ಜನ ಪಾಟ್ನಾರಡಯ ರಾಜಾಡಳಿತ ಮಲ್ಪುನು ಯಾನು ಮೂಲು ಒರಿಯೇ ರಾಜಾಡಳಿತ ಮಲ್ಪೆ ಅಕುಲು ಇತ್ತ ಪಾಟ್ನಾಡ್ ಓ ಅಕುಲು ರಡ್ಡು ಜನ ಇಪ್ಪುನಗೆ ಎಂಕು ಒರಿಯಾಗ ದಾಲ ಮಲ್ಪರೆ ಅಪ್ಪುಜಿ ನೇ ಇದನಟ್ಟ ಯಾನು ಮೂಲು ರಾಜಾಡಳಿತ ಪೂರ ಮಲ್ತೊಂಬತ್ತೆ ನನ್ನ ಮಿತ್ತುವಾಡ್ನ ಬುಡ್ಪುನ ಪೂರ ನಿಖಿಲೇಗೆ ಬಿಡ್ತೀನ ಯಾನು ಬೋಂಡ ಸರಣಾಪೆ ಬೊಕ್ಕ ಎನ್ನ ಮಾರಾಣಿನ ದಾದ ಮಲ್ಪಾರು ಅವು ನಿಖಿಲೇ ಬಿಡ್ತೀನ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮೋಕ್ಯದ ಕಲಾವಿದರ ಕೆರೆಕಾಡು ತೀರ್ಪುಗೆ ನನ್ನ ಚಿತ್ರ ಪೊರ್ತು ಹಿಡಿದು ದುಂಬು ಪುದರಂಜಿ ಬನಲ್ಲೆ ಸುರೇಶ್ ಶೆಟ್ಟಿಗಾರ್ ಕೆರೆಕಾಡು ಜೀವನ್ ಶೆಟ್ಟಿಗಾರ್ ಕಿನ್ನಿಗೋಲಿ ಶಶಿಕರ ಕೆರೆಕಾಡು ಹರೀಶ್ ಪದ್ಮಶಾಲಿ ಕೆರೆಕಾಡು ಕಾನ್ಸೆಪ್ಟ್ ಲಾಯ್ಕತ್ತ ನಂಗೆ ಬನ್ನಗ ಇಟ್ಟದ ಕಾಲಡು ದುಂಬದ ಲಕ್ಕ ಮಹಾರಾಜರ ಡ್ರೆಸ್ ಪಡೆದು ಯಾನು ಕಮ್ಮಿ ತೂಪಿನಿ ನಾನು ಅದೆಲ್ಲ ಕೂಡ ಒಂದು ಸೆಕೆಂಡ್ ಟೈಮ್ ಏನೋ ಮಲ್ದೇರು ಅಂಚದು ಕಾನ್ಸೆಪ್ಟ್ ವಾಸ್ ಅ ಗುಡ್ ಥಿಂಗ್ ಲಾಯ್ಕತ್ತನು ಬಕ್ಕ ಸ್ಕ್ರಿಪ್ಟ್ಲ ಓಕೆ ಸ್ಕ್ರಿಪ್ಟ್ಲ ಲಾಯ್ಕತ್ತನು ಆ್ಯಕ್ಟಿಂಗ್ಲ ಲಾಯ್ಕತ್ತನು ಪಂಚಸ್ ಆ್ಯಸ್ ಯೂಶುವಲ್ ಕಮ್ಮಿ ಇತ್ತನು ಮತ್ತು ನಿಖಲ್ ಒಂದು ಪ್ರಯತ್ನ ಮಾಡ್ತಾರೆ ಅವಂಗೆಲ್ಲ ಲೈಕ್ ತೋರ್ಸು ನಂಗೆ ಸೊ ಓವರಲ್ ಆ್ಯಂಡ್ ಓಕೆ ಆ್ಯಕ್ಟ್ ಎಡ್ಡೆ ಆ್ಯಕ್ಟನ್ ಬಂದ್ಪುಚ್ಚಿ ಆ್ಯಂಡ್ ಹಾಲ್ ಆ್ಯಕ್ಟನ್ ಬಂದ್ಪುಚ್ಚಿ ನಿಖಲ್ ಆ್ಯಕ್ಟಿಂಗ್ ಟ್ಯಾಲೆಂಟ್ ಉಂಟು ఒక ಎವ್ರಿಥಿಂಗ್ ವಾಸ್ ಓಕೆ ಐ ಥಿಂಕ್ ಲೈಕ್ ಕೊಡ್ತಾನೆ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಯಾ ಥ್ಯಾಂಕ್ ಯು ಸೋಲ್ಮಲ್ ವಿಜಯಣ್ಣ ಇತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಎಂಟರ್ಟೈನಿಂಗ್ ಇತ್ತಂಡೆ ಕಂಟಿನ್ಯೂಸ್ ಆದ ಒಂಜಿ ಪ್ಲಸ್ ಪಂಡ ನಿಕ್ಲ ಕಾಸ್ಟ್ಯೂಮ್ ಬಾರಿ ಶೋಕ್ ಆತನಿ ಕತೆಗೆ ತಕ್ಕ ಕಾಸ್ಟ್ಯೂಮ್ ಅಂತಂದು ಹೋಗ್ತಾರೆ ಸುರುತ ಸುರೇಶ್ನಲ್ಲ ಶಶಿಕರ್ನ ನಿಖಲ್ನ ಇಂಟ್ರಾಕ್ಷನ್ ಒಂಜಿ ಅವು ಎಡ್ಡೆ ಇತ್ತಂಡೆ ಇಟ್ ವಾಸ್ ಗುಡ್ ಜೋಕ್ಸ್ ಕಂಟಿನ್ಯೂಸ್ ಇತ್ತಂಡೆ ಮಾತ್ರ ವೆರಿ ಶಾಲೋ ಜೋಕ್ಸ್ ಈ ಬೂರ್ದು ತೆಲ್ತದ್ದು ಬಂಜಿ ಬತ್ತದ್ದು ಬೂರ್ದು ತೆಲ್ಪು ನಂಚಿನ ಜೋಕ್ಸ್ ಇತ್ತಜಿ ಆ್ಯಂಡ್ ಶಾಲೋ ಆದ ಇಟ್ ವಾಸ್ ಎಂಟರ್ಟೈನಿಂಗ್ ಥ್ರೂ ಔಟ್ ಒಂಜಿ ಜಾಸ್ತಿ ಸ್ಪೀಡ್ ಆತಲ್ಲ ಒಂಜಿ ಸ್ಪೀಡ್ ಇಡ್ಬೋದು ಇಟ್ ವಾಸ್ ಇಂಟ್ರೆಸ್ಟಿಂಗ್ ಯು ಕ್ಯಾನ್ ಕೀಪ್ ದ ವ್ಯೂವರ್ಸ್ ಇನ್ ಹೋಲ್ಡ್ ಐ ವಿಲ್ ಸೇ ಎನ್ ಆ್ಯಾವ್ರೇಜ್ ಪರ್ಫಾರ್ಮೆನ್ಸ್ ಆಲ್ ದ ಬೆಸ್ಟ್ ಸೊಲ್ಮೆಲು ಅವಿನ ಮಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರು ಗಂಜನೆ ಪ್ರಾಯೋಜಕರಿಗೆ ತೂಯಿನ ನಿಕಲಿಗೆ ಮಾತೆರಗಲು ಸೊಲ್ಮೆನ್ ಮನೊಂದು ಇನಿತ್ತೆ ಏಗಿರ್ದಾಗಪ್ಪ ಕುಡಲಾತ್ ಪುಗಾರ್ತದ ಕೋಟದಕುಲ್ ಬರ್ರೆಲ್ಲರು ನನ್ನ ದುಂಬದ ಸಂಚಿಡ್ ಕಾತೊಂದು ಪ್ಲೇ ಸೊಲ್ಮೆಲ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.